Hello everyone, welcome to my YouTube channel Shoes Vibes. So ini nama uppad malpunu encha pantosh paundulla. So Mariala barondundu Mariala tu kudu uppad partitte bepanna. Oh Mariala gonja tinkina khushiye bete gotande uppad. So uppad encha malpun pandu ee video nikle tosh paundulle bale encha malpun antuka. So first kukun show kudu dekolle show clean out aitu doolu puroknate show kudu neat and clean out show clean ಮಾಡ್ತೀನಿ ಕೋರ ಕ್ಲೀನ್ ಮಾಡ್ತಾಂಡ್ ಸೈಡ್ ಗೆ ಬಿಲೆ ಕ್ಲೀನ್ ಮಾಡ್ಬಿದೆ ಮೂರು ಒಂದಲ್ಲ ತುಲೆ इंचा कट मारता हूँ बोले तुले इंचा मोरन बोले कुकुन तुले मल्ला बोडितना मल्ला तुंदिले एल्ले तुंड बोडितना एल्ले तुंड मोरन बोले ಉಪ್ಪಡೆಗೆ ಉದ್ದ ಮುಂಚಿದಲ್ಲ ಕುದ್ದಿ ಮುಂಚಿದಲ್ಲ ತೊಟ್ಟದೆತ್ತಿ ಓಡ್ತೀನಿ ತೊಟ್ಟದೆತ್ತಂಗಲ್ಲ దొంబుడు నుంగర పాడలే పడుకుంది శింబు బాలే పెద్దలే మిస్టీ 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 తాసి వెన్న సం దొంబుడు ಒಂಚೂರು ದೀಲೆಂದೆ
ಅಂತಿಗೆ ಸಾಸಿವೆ ಪಾಡೋಡು ಚೂರು ಮುಂಚಿ ನೀರು ಬಾಟಜ್ಜ ಗಟ್ಟಿಂಡ ತುಪ್ಪ ಹುಳಿ ಉಪ್ಪು ಸ್ಪೊಟ್ ಸಣ್ಣ ಅಲ್ಪರ ಪಾಟಿ ನಾನಲ್ಲ ಸಣ್ಣ ಅವರು ಕಾಲ ಮಲ್ತಿನಿ ಕುಕ್ಕು ಮಿಕ್ಸ್ ಮಲ್ಪಲೇನೆ ಕುಕ್ಕು ಪಾಡ್ಲೆ ಐತಿ ಗ್ರೈಂಡ್ ಹಾಕಿ ಮಸಾಲ ಹಾಕಿ ಒಂದಿನ ಇಂಚಿನದಿಲ್ಲ ಬೊಕ್ಕ ನೆಕ್ಸ್ಟ್ ಡೇ ಡಬ್ಬೆಗೆ ಟ್ರಾನ್ಸ್ಫರ್ ಮಲ್ಪಲಿ ಒಗ್ಗರಣೆ ಪಾಡ್ದು ಡಬ್ಬೆಗೆ ಪಾಡ್ದು ಓಡು ಇಂಚಿನ ನೆಟ್ಟದಿ ಓಡು ಮತ್ತೆ ನೆಕ್ಸ್ಟ್ ಖಾರ ಹೋಯ್ತು ಅಂದರೆ ಬೆಳ್ಳುಳ್ಳಿ ಇಲ್ಲ ಪಾಡ್ದು ಬೆಳ್ಳುಳ್ಳಿ ಎಡ್ಡೆ ಹಾಕಿ ಉಪ್ಪಾಡು ಪಾಡ್ದು ಮಿಕ್ಸ್ ಮಲ್ಪಲೆ ನೆಕ್ ಉಪ್ಪಾಡ್ಲೆ ಕೊರಲಿ ನೆಕ್ ಉಪ್ಪಾಡಿಗೆ ಒಗ್ಗರಣೆ ಕೊರಲಿ ಡಬ್ಬಿ ಗಿಂಜಾದಿ ಒರಿಜಿನಲ್ ಬನ್ನದ ಹೊಟ್ಟೆ ಸೊ ಇತ್ತೆ ಉಪ್ಪಾಡೆನು ಡಬ್ಬೆಗೆ ಜಿಂಜಿದಿನ ಇಕ್ ಒಗ್ಗರಣೆ ಪೂರ ಪಾಡ್ದನು ಒಗ್ಗರಣೆ ವೀಡಿಯೋ ಶೂಟ್ ಮಾಡ್ತಾರ ಆಯ್ತು ಅನಿತ್ತಜಿ ಸೊ ಡಬ್ಬೆಗೆ ಪಾಡ್ದು ಕಟ್ಟೆಡು ಕಟ್ಟದು ದಿಲ್ಲ ನಿಕ್ಲಿ ಯಾಪ ಬೋರ್ಡು ಅದು ಯೂಸ್ ಮಾಡ್ಬೋದು ಗಟ್ಟಿ ಹೋಗಿ ಅದೇ